ಎಂತ ಶಿವ ತಿನ್ನತ್ತ ತಿಂದೆ ಒಂದು ಪೀಸ್ ಅಂತ ಆಗೋದು ನಂಗೆ ಮಲ್ಲ ಮಲ್ಲ ಪೀಸ್ ಇತ್ತಂಬಲ್ಲ ತಿನ್ನಕ್ಕೆ ಸ್ವಲ್ಪ ನಿಮ್ಮದಿಯಾ ಸೊ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್ ಸೊ ಯಾನೊಂಜಿ ಕಾಡು ಪ್ರದೇಶ ಅಡುಲ್ಲೆ ಅಲ್ಪ ಏನು ಗೊತ್ತಿದ್ದಿಂಕ್ಲ ಸೊ ಎನ್ನೊಟ್ಟಿಗೂ SP ವ್ಲಾಗ್ದ ಶರಣಲ್ಲಿ ಬೊಕ್ಕ ನಮ್ಮನೊಂಜಿ ಫ್ರೆಂಡ್ ಜಾಸ್ವಿನಲ್ಲಿ ಸೊ ನನ್ನೊಂಜಿ ಕಾಟ್ ಬರ್ರುಂಡು ಸ್ಟೀವ್ ನಿಕ್ಲೆ ಗುರ್ತೆಪ್ಪು ಸೊ ನಮ್ಮ ಇನ್ನೊಂಜಿ ಹೊಸತ್ ಪ್ಲ್ಯಾನ್ ಒಟ್ಟಿಗೆ ಬೈದ ಸೊ ನಮ್ಮ ಅಲ್ಪ ಕುಕಿಂಗ್ ಮತ್ತೆ ಮಲ್ತೈತೆ ನಮ್ಮ ಅಲ್ಪ ಸೊ ಇನ್ನು ಸ್ಪೆಷಲ್ ಆದ ಮುಖನೊಟ್ಟು ಕುಕಿಂಗ್ ಮಲ್ಪ ಅಂತ ಬೈದ ಐಟಮ್ ಏನು ಚಿಕನ್ ಟಿಕ್ಕ ಸೊ ನಮ್ಮ ಇನ್ನು ಬಾತ್ ಕೊಡ್ಲಿತ್ತು ಚಿಕನ್ ಕೆರ್ದು ಚಿಕನ್ ಟಿಕ್ಕ ಮಲ್ಪ ರೆಡಿ ಆತ ಗ್ರಿಲ್ ಚಿಕನ್ ಸೊ ನಮ್ಮನ್ನ ಮೇಯ್ನ್ ಶೆಫ್ ನನ್ನ ಬರೋಡು ನಮ್ಮನ್ನು ಊರಡು ತುಂಬಲೇ ಇದೆ ಸೊ ನಮ್ಮ ಬಾತ್ ಕಾತೊಂದಿಲ್ಲ ಆಯನ ಬಂಡಾರನೆಲ್ಲ ಬೈಜಿ ಸೊ ಆಯ್ ಬಾತಿ ಬೊಕ್ಕ ಕುಕಿಂಗ್ ಸ್ಟಾರ್ಟ್ ಮಲ್ಪ ಬೊಕ್ಕ ದಾದ ಮಾತ ಗಮ್ಮತ್ ಅವ್ರಿಗೆ ಮಾತ ತೋಪ ಅನ್ಪೆ ಸೊ ವಿಡಿಯೋ ನಿಂಚನೆ ಲಾಸ್ಟ್ ಮಾಡಿಪ್ಲಿ ಸದ್ಯಗ ಕಾಪುಗ ಬತ್ತಿ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪಗ ಸೊ ಗೈಸ್ ಫೈನಲಿ ನಮ್ಮ ಡೆಸ್ಟಿನೇಷನ್ ಮತ್ತೆ ರೀಚ್ ಆತ ಸೊ ಸ್ಟೀವ್ಲ ಬೈದಿ ಮಾತ ಕೋರಿ ಮಾತ ಪತ್ತೊಂದು ಸೊ ಕೋರಿ ಇಲ್ಲಡೆ ಮ್ಯಾರಿನೇಟ್ ಮತ್ತೊಂದು ಪತ್ತೊಂದು ಬೈದಿ ಸೊ ಕೋರಿದ ಮ್ಯಾರಿನೇಟ್ ಬೆಲೆ ಮಾತಾಡ್ತೀರಿ ಸೊ ನನ್ನ ಖಾಲಿ ಕುಕಿಂಗ್ದು ಬೆಲೆ ಇಪ್ಪನು ಸೊ ಲೊಕೇಶನ್ ಚೆಕ್ ಮಾಡ್ತಂದ್ರೆ ಸ್ವಲ್ಪ ಸೂಮ್ ಅಲ್ಪನೊಂದು ಸೊ ತೂಕ ಬರೀ ಅದು ಮಾತು ಆಪನೊಂದು ಸ್ವಲ್ಪ ಸೂಮ್ ಅಲ್ತ ನೋಡು ಐದು ಬೊಕ್ಕ ಬೀಪನ ಬೆಲೆ ಸ್ಟಾರ್ಟ್ ಟಿಕ್ಕ ಮಲ್ಪನ ಅರ್ಜೆಂಟಿಗೆ ಸೊ ನಮ್ಮನ್ನ ಟಿಕ್ಕ ಮಲ್ಪನ ಮೇನ್ ಐಟಮ್ನಿ ಅವ್ಳು ಬಿಡ್ದು ಒಯ್ದ ಆ ತಮಾಸೆ ಬೋಲ್ತಾ ಬತ್ತ ಜಾಗ ನಾಡಿನ ಬೇಲೆಡಿ ಸೊ ಐತೇನು ಅವೇನು ಕೊನೋರು ಅಂದು ಪಿರಪ್ಪ ಒಂದಿರಲಿ ಸೊ ಅಕ್ಕಲು ಅವಳು ದಿಕ್ಕೆಲ್ಲಿ ಮಾತ್ರ ಪಾಡೊಂದಿರ್ಲಿರಿ ಸೊ ಸೂ ಮಲ್ಪಾರ ಅಂದು ಸೊ ಏನೈತೆ ನಮ್ಮನ್ನ ಟಿಕ್ಕದೊಂಜಿ ಬಾಜಾನ ಉಂಡತ್ತೆ ಟಿಕ್ಕ ಮಲ್ಪನ ಅವೇನು ಕೊನೋರು ಅಂದತ್ತೆ ಸೊ ಅವೇನು ಪತ್ತೊಂದು ರಪ್ಪ ಪೋಡು ಅದನ್ನ ತಗೊಳ್ಳಿ ದಿಕ್ಕೆಲ್ಲಿ ಪಾಡ್ದು ರೆಡಿ ಮಲ್ಪಿ ಸೊ ಬೊಕ್ಕ ಟಿಕ್ಕ ಮಲ್ತು ನಮ್ಮ ದಾದ ಮತ್ತು ಗಮ್ಮತ್ತು ಮಲ್ಪ ಒಂದು ನಿಕ್ಲು ನೋಟ ಸೇರ್ ಮಲ್ತು ಸೊ ಬೊಕ್ಕ ಚಿಕನ್ ಟೇಸ್ಟ್ ಮಲ್ಪನ್ಪ ಚಿಕ್ಕ ಮಲ್ದು ಎಂಚ ಆತಂದು ನಮ್ಮನ್ನ ಸ್ಟೀವ್ ಲೈಕ್ ಮಲ್ತು ಮಲ್ತೇನೆ ಇದ್ದ ತುಕ ಇದನ್ನು ಎಲ್ಲ ನಮ್ಮನೆ ಓನ್ ಫುಡ್ ರಿವ್ಯೂ ಮಲ್ಪಗ ಸೊ ಸರಿ ನಮ್ಮನ್ನ ಟಿಕ್ಕ ಮಲ್ಪನ ಮೀನ್ ಐಟಮ್ ನಮ್ಮ ಮೂಲೆ ಬಿಡ್ದು ಹೋದ ಜಾಗ ನಾಡ್ರ ಬಲ್ದ ಊರು ದುಂಬು ಸೊ ಬಲಿ ಬೇಗ ಗಾಡಿ ಬಲ್ತಂದು ಪೋಯಿ ಬೊಕ್ಕ ನನ್ನ ಟಿಕ್ಕದ ಫ್ರೈ ಮಲ್ಪಗ ಸ್ಟಾರ್ಟ್ ಮಲ್ಪಗ ಇತ್ತಂತೆ ಬಲ್ಪಡ ಹಾಕೊಂಡು ಬಾಯ್ ಬಾಯ್ ಸೊ ಗೈಸ್ ಫೈನಲಿ ದಿಕ್ಕೆಲ್ಲ ಬೇಲೆ ಆತನು ಇಂಚಿನ ದಿಕ್ಕೆಲ್ಲ ಮಾಡ್ದೆ ಮಾರ ಪರತ್ತು ಕಕ್ಕೋಸಲೆ ಕೊಂಡು ಅವlte ತಿನ್ಪತ್ತ ಅವೇಟ್ ಹೇಳಿ ತಿನ್ಪಿ ಆಯ್ತು ಮಿತ್ತ ಹೇಳಿ ತಿನ್ಪು ಸೊ ಗೈಸ್ ಒಂಜಿ ದಿಕ್ಕೆಲ್ಲ ಬಾಡ್ದಿ ಸ್ಟೀವ್ ಸೊ ಇತ್ತೆ ಸೋಮಲ್ ತಂದಿಲ್ಲಿ ಅವ್ನು ಕನಕ ರೆಡಿ ಆವೊಂದುಂಡು ನಮ್ಮನ್ನ ಜಾಸ್ತಿನ ಕನಕ ರೆಡಿ ತಂದಿಲ್ಲಿ ಎಂಜಲ್ ಪುಂಡಿ ಇಡಲೆಪ್ಪ ಅವಲ್ಲ ಸೊ ಸ್ಟೀವ್ ಎಂಚ ಚಿಕನ್ ದಾದ ಮಾತ ಎಂದು ರೆಡಿ ಮಲ್ತೊಂದು ನಮ್ಮಕ್ಕಿಂತ ಶೆಫ್ ಒಂಜಿ ರೆಸಿಪಿ ಬಾನೋಡತ್ತ ಖಾಲಿ ಟಿಕ್ಕದ ಬಣ್ಣ ಟಿಕ್ಕದ ಅದ ಮತ್ತೆ ಬಾಡ್ದ ನಿಜ ಅಂತ ಅಂಚ ಬಂದ್ರಲ್ಲಿ ಅಂತ ಏನು ಸೆಟ್ ಮಲ್ಪೆ ಸ್ಕ್ರೀನ್ ಆಹಾ ಇತ್ತ ಬನ್ನ ಇಲ್ಲದ ಮಸಾಲೆ ಮಲ್ದಿನ ಮಸಾಲೆ ಇತ್ತಲೆ ಇಲ್ಲ ಮಲ್ದಿನ ಮಸಾಲ ದಾದಂದ ಹೊಡದ ಅವು ನಮ್ಮ ಇಲ್ಲಡ ನಮ್ಮನ್ನ ಸ್ಪೆಷಲ್ ರೆಸಿಪಿ ಮತ್ತೆ ಬಂತು ಪನ್ ಮಾರೆ ಫುಡ್ ರಿವ್ಯೂ ಮಲ್ಪಡದ ಫುಡ್ ರಿವ್ಯೂ ಮಲ್ದು ಹೊನೋಡತ್ತೆ ಅನ್ನಿ ಅವು ನಮ್ಮನ್ನ ಸ್ಪೆಷಲ್ ಮಸಾಲ ಇಲ್ಲದ ನಮ್ಮ ಬುಡ್ಡು ಸ್ವಲ್ಪ ಜೋರಾಗಿಲ್ಲ ನಾ ಸಂಕ ಬಸನ ಅಮ್ಮದ ಸಗೇಶ್ ನಮ್ಮನೊಂಜಿ ಕಾಟ ಶೆಫ್ ಪೂರ ರೆಡಿ ಮಲ್ತೊಂದು ಬೈದಿ ಮ್ಯಾರಿನೇಟ್ ಮಲ್ತೆ ಪತ್ತ ಇದ್ದಿ ಕೋರಿನಿ ಸೊ ನನ್ನ ಈ ಟಿಕ್ಕ ಮಲ್ತು ಕೊರಿಬೇಕು ನಿಗ್ಲಿಕ್ಕೆ ಟೇಸ್ಟ್ ಮಲ್ತು ಪನ್ಪೆ ಅವು ಎಡ್ಡೆ ಆತಂದ ಸರಿ ಉಂಡ ಸರಿ ಇಜ್ಜ ದಾದ ನಿಗ್ಲೆ ಬೊಕ್ಕ ಅನ್ಪೆ ಸದ್ಯ ಗಂಜಿ ಮ್ಯಾಗಂಜಿ ಸೂ ಮಲ್ಪರ ಹೆಲ್ಪ್ ಮಲ್ಪುಗ ಮಂಜಿ ಸೂ ಆದ ಬೊಕ್ಕ ಬೊಕ್ಕದ ಕತೆ ಬೊಕ್ಕ ತೂಕ ಸ್ಟೀವ್ ಒಂಜೆ ತಿಕ್ಕೊಂಡ ಅಂದ ಎನ್ನ ಲೆಕ್ಕಾಡು ಗೊತ್ತಿಜಿ ಏತ್ ಪೀಸ್ ತಿಕ್ಕೊಂಡ ಅಂದ ಒಂಜಿ ಕಿಲ್ಲತ್ತಾಗೆ ತೂಕ ಸ್ಟೀವ್ ಏರಕ್ಕೆ ಏತ್ ಎಂಕ್ ಮಲ ಮಲ ಇತ್ತು ಎಂಕ್ ಕಿನ್ನಕ್ಕೆ ನೆಟ್ಲೆ ನಾ ಇಲ್ಲ ನಿಕ್ಕಿಲ್ಲ ಸೊ ಆಯ್ನ ಸೈಜ್ ಪ್ರಕಾರ ಆಯ್ ಪಾತ್ರ ಅಂದುಲ್ಲೆ ಸೈಜ್ ಪ್ರಕಾರ ಬಾತ್ಯಾರ ನಿಜ್ಜಿ ಸೈಜ್ ಬಾತ್ಯಾರ ಪಂಡ ಬಾಹುಬಲಿ ಸೈಡ್ ಇಡಲ್ಲ ಸೊ ತೂಕ ಹಂಗ ತರ್ರಿ ಬಾಬಾ ಇಲ್ಲ ಹಾಂ ಸೊ ಫೈನಲಿ ಗಾಯ್ಸ್ ಪೂರ ಸೆಟ್ ಆತಂಡಿ ಸೆಟ್ ಆವೊಂದುಂಡು ಪಂಡ ಚಿಕನ್ ಟಿಕ್ಕಾಗ ಸೂ ಆತಂಡು ಇತ್ತೆ ಮೂಲ ಚಿಕನ್ ದಿವೊಂದುಲ್ಲೆ ಸ್ಟೀವ್ ಆಯ್ ಮ್ಯಾರಿನೇಟ್ ಮಲ್ತು ಪತ್ತೊಂಬ ಬೈದಿನ ಎಂಚ ಪರ್ಮಲ ಬರ್ಪುಂಡ ಸರದಾಲ ಮೂಸೋಡು ಬರ್ತದೆ ಆಯ್ ಮುಟ್ಟಾಡಲ್ಲ ತೆಕ್ಕಿ ಇನ್ನೇನು ಲೈಟ್ ಲೈಟ್ ಬರ್ಪುಂಡ ಬಚ್ಚ ಅವ್ರು ಅಡ್ಡ ಲೆಗ್ ಪೀಸಾ
ರೆಡ್ ಲೆಗ್ ಪೀಸ್ ಇಂಕ್ que vamos pa' la gozadera full, baby. ಚಿಕನ್ ಟಿಕ್ಕಾ ಗೈಸ್ ಈತ ಕರಂಚಾದಿ ನನ್ನ ಊರಿದ್ನ ಕರಂಚೋಡಿಗೆ ಈತ ಕರಂಚೋಡು ಗೊತ್ತಿತ್ತು ಕುಲೊಂದಿ ಕರಂಚಾರಂದಿ ನಲ್ಲೊಂದು ಮುಟ್ಟ ಒಂದು ಅರ್ಧ ಗಂಟೆ ಉಂಡ ಸೊ ಗೈಸ್ ನಲ್ಲೊಂದು ಹಾಫ್ ಆನ್ ಅವರ್ ಉಂಡಿಗೆ ಸೊ ಟಿಕ್ಕ ರೆಡಿ ಅವರ ಸೊ ಸಾಧಾರಣ ಫ್ರೈ ಆತರು ಬಟ್ ಆಂಡ ಅವರುಂಡು ಸೊ 3-2 ಜನ ವೀಡಿಯೋ ತಂದಿರು ಯಾನಿಂದ ಪಾತ್ರ ನಿಂತಿದ್ದೆ ಯಾನ ವೀಡಿಯೋ ಪರವತ್ತೆ ಮೀಂಜಿ ಮಾರ ಮೀನು ತುದ್ದಲ್ಲ ತುಲ್ಲರು ಇದೆಲ್ಲ ಪೋಪಿಂದು ಆ ಎಂಜಿ 2 ಮೀನು ತೂತೆಗೆ ತೋಡುಡು ಅದಕ್ಕೆ ತುಲ್ಲರೊಂದು ಸೊ ಗೈಸ್ ಸೂಮಲ್ತಿನ ಜಾಸ್ತಿ ಆತನ್ರಿ ಅಂಚನ ಮನ ಶೆಫು ಟಿಕ್ಕನ್ ಗಾಲಿಡ್ ಕರಂಚ ಒಂದಿಲ್ದೇರಿ ಸೊ ಒಂಜಿ ಒಂದು ಓ ಸೋಲಾರ್ದ ಸೂರ್ಯದಿ ಅಂತ ದೊಮ್ಮ ಅಂಚುಂಡು ಕಲ್ಲಡ್ದಿ ಅಣ್ಣ ಟಿಕ್ಕ ಹಾಪುಂಡು ಚಿಕನ್ ಫ್ರೈ ಆಯ್ತಿಜಾ ಮಧ್ಯಾಹ್ನ ಆಯ್ ಮಲ್ತಿನೇ ಮಾತ್ರ ಮಸಾಲೆ ಇಡ್ಡೋಣ ತುಗ ಚೂರು ಗೊರಿಗೆ ಗೆಂಡ ಕೊಡ್ಸಿ ಒಂದು ಗೊರಿಗೆ ಸೂನು ಒಂಜಿ ನೆಲ ಸಮ ಮಲ್ತಂದುಲ್ಲಿರಿ ಅವಂತ ಜಾಸ್ತಿ ಆತನ ಪೊತ್ತುಂದ ನಮ್ಮನ್ನ ಟಿಕ್ಕ ಕರಂಚೊಂದು ಆಯ್ತಾ ಬ್ಯಾರ ತುಲಿ ಆಯ್ ನನ್ನ ಸ್ಟೀವನ ಲೆಗ್ ಪೀಸ್ ಕರಂಚಿದ್ದೀನಿ ಅಲ್ಲೆಜ್ಜಿ ನನ್ನ ಸೂನು ಒಂಜಿ ಸರಿ ಮಲ್ತಿರ್ರ ಮಕ್ಕ ಪ್ರಾಪರ್ ಆದ ಮಲ್ಪೋದು ಸೊ ಗೈಸ್ ಟಿಕ್ಕ ರೆಡಿ ಆತ್ರಿ ಸೊ ಕೆಲವು ಪೀಸ್ ಬೇರೆ ಬಾಕಿಂಡಿಗೆ ಸೊ ಅವೇನು ದೀದು ಹಾಂ ಮಗ ಸೈಪನ ಬೆಚ್ಚ ಬೆಚ್ಚ ಕೈ ಪಾಡ್ದು ದೆಪ್ಪು ರಪ್ಪ ದೆಪ್ಪು ದಾಲಾಬ್ಜಿ ಸೊ ಗೈಸ್ ಎಡ್ಡೆ ಫ್ರೈ ಆತ್ನ 4 ಪೀಸ್ ದಿತ್ತದು ಮಕ್ಕ ಫ್ರೈ ಯಾವಂದೇನು ಅಂಚನೆ ಇದ್ದಿತ್ತಂದ್ರೆ ಇತ್ತೆ ಫ್ರೈ ಆಯ್ನ ದತ್ತೊಂದುಲ್ಲೇರು ಆಯಿಲ್ ಪೂರ ದಾಲ ಮಿಕ್ಸ್ ಇಜ್ಜಿ ದತ್ತೊಂದುಲ್ಲೆ ದಾಲ ಟೇಸ್ಟ್ ಹೆಲ್ದಿ ಫುಡ್ ಸೊ ಗೈಸ್ ಫೈನಲಿ ಚಿಕನ್ ರೆಡಿ ಅಂడి ಸೊ ಫ್ರೈ ಆದ ಎಡ್ಡೆ ಪೀಸನ್ನು ದೆತ್ತದು ಬರಿಟ್ ದೀತಿ ಸ್ಟೀವ್ ಸೊ ಮೂಲುಂಡು ಫ್ರೈ ಅವರ ಒರಿದ್ನ ಅವ್ರು ಆ ಒಂದುಂಡು ಸೊ ಎಂಚ ಟೇಸ್ಟ್ ಮಲ್ಪೊಲೆ ಆಯ್ತಾ ಸೊ ಗೈಸ್ ತೆಗಿಲಿಕ್ಕೆ ಟೇಸ್ಟ್ ಮಲ್ತ ಬಂದು ಪೆಂಚೊಂಡು ಸೊ ಬಲ್ಲಿ ಒಂಜಿ ಪೀಸ್ ಪ್ಲೇಟಿಗೆ ತೊಂದು ಎಂಚ ಸ್ಟೀವ್ ತಿನ್ನೋತಾ ತಿಂದೆ ಒಂದು ಪೀಸ್ ನಾನು ಆಲ್ರೆಡಿ ನಂಗೆ ಮಲ್ಲ ಪೀಸ್ ತಮ್ಮ ಕಿನ್ನಗೆಲ್ಲ ಸ್ವಲ್ಪ ಬಿಡಿಯ ಅಪ್ಪ ಒಂದು ಸೈಡ್ ಪೀಸ್ ಮಾತ್ರ ರಾಯ್ಗಾತು ಒಂದು ಖಾರ ಪಡಿದ್ದು ನಾತಿ ಬೊಕ ಸೂಪರ್ ಲಾಯ್ಕಂದವ ನಾನು ಎಲ್ಲ ಖಾರ ಮಾಡಿದೆ ನಿನ್ಲೆಕ್ಕ ಕೊಡ ನಲ್ಲಿ ಲಾಯ್ಕಾತು ನಾನು ಅವರಿಂದ ಪೀಸ್ ತಿನ್ನೋಣತ ಅವೆಲ್ಲ ತಿನ್ಕ ಲಾಯ್ಕ ಮಕ್ಕ ಕಾಳದ ನಡುಟು ಟಿಕ್ಕ ಪಾಡಿದ ನಡುಟು ಜೈಲ್ದುಲ್ಲ ಇತ್ತು ಸೂಬಾಟ ಜೂಲೈ ಏರ್ಬನ್ನಿ ನಮ್ಮ ಮಾಡು ಕಾಡ್ದೊಳ್ಳೆ ಪಾಟ ಜ್ಯೂಸು ಸೊ ಗೈಸ್ ಫೈನಲಿ ನಮ್ಮ ಟಿಕ್ಕ ಮತ ಮಲ್ತ ತಿಂದು ಮತ ಬತ್ತ ಸೊ ಇದು ಎಸ್ ಪಿ ಲಡುಲ್ಲೆ ಎಸ್ ಪಿ ಬಾಗಿಲ್ದೆ ಪರ ಹೋತಿ ಸೊ ಟಿಕ್ಕ ಮಲ್ದನ ಲೈಕ್ ಆತ್ರಿ ಸೊ ಡಿಫ್ರೆಂಟ್ ಅದೊಂಜಿ ನೇಚರ್ ಹುಡ್ಕಲು ಒಂದು ಟಿಕ್ಕ ಮಲ್ತ ತಿಂಡ ಸೊ ಕ್ವಶನ್ ಅಲ್ಪ ಅಂತ ಗಮ್ಮತ್ ಮಲ್ತ ಪಾತಿ ಮಲ್ತ ಕುಲ್ಯ ಸೊ ಅವೇನು ಮತ್ತೆ ವೀಡಿಯೋ ಬರ್ಬೋದುಜಿ ಸೊ ಟೇಸ್ಟ್ ಮಲ್ತು ಬಕ್ಕ ಡೈರೆಕ್ಟ್ ತಿಂದು ಖಾಲಿ ಮಲ್ತು ಇಲ್ಲಾಗಿ ಬತ್ತ ನಮ್ಮ ಸೊ ಮಾತಾಕನಕ ಇಲ್ಲ ಹೋತಿರ್ತಿ ಎಲ್ಲ ಪಿದಾಡಿ ಇಲ್ಲಾಗಿ ಓಕೆ
ಇಂಜಿ ಡಿಫ್ರೆಂಟ್ ಆದ ಟಿಕ್ಕ ಮಲ್ತು ತಿಂಡ ಖುಷಿ ಅಂತ ಟೇಸ್ಟ್ ಲೆಡ್ ಇತ್ತು ಸೊ ಅಂತ ಖಾರ ಅಂತ ಕಮ್ಮಿ ತಿಂದು ಮಾತ್ರ ಪಕ್ಕ ಬರಲಾಗಿತ್ತು ಸೊ ತಿಂದು ಗಮ್ಮತ್ ಮಲ್ತ ಸೊ ಗೈಸ್ ನಿಗ್ಲಿ ವಿಡಿಯೋ ಇಷ್ಟ ಆಗಿತ್ತು ವಿಡಿಯೋ ಲೈಕ್ ಮಲ್ಪಲಿ ಅಂಚನಿಗೂ ನಮ್ಮ ಚಾನಲ್ ಹೊಸದಾಗಿತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಒಂದು ವಿಡಿಯೋ ನೆಂಡು ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಬಾಯ್